ಹಾಯ್ ಗೈಸ್, ಮಾತಾರಿಲ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಮಾತೆ ಎಂಚೊಲ್ಲಾರ ಹುಷಾರ್ಲಾರಕ ಯಾನ ಹುಷಾರಿಲ್ಲ ಗೈಸ್. ಮಾತೆ ಎನ್ನ ದಿಪ್ಪರಂಬಲ್ ಕಾಂಡಿನ ವೀಡಿಯೋ ಶಾಟ್ ಬಂತದಲ್ಲ ದಾನೆಂತ ನಾಲೆಜಿ ಗೈಸ್. ಇಂಚೂರನ್ನು ಬೇಗ ಲಕ್ಕಿ ಅಂಚ ಇಂಚೂರು ಎಲ್ಲಿಯ ವಾಕ್ ಬಂದಿಲ್ಲ ನಿತ್ತಿರ್ತು ಮುಟ್ಟ ಅಂಚೆ ತಿರ್ತು ಹೋದ ಅಂತ ನಿತ್ತು ಬಂದಿಲ್ಲ ಅಂಚೆ ಇಗ್ಲಾಲ್ ಬೆಕ್ಕಿಂದೇ ರೋಡು ನಿಜಾನ ತಿರ್ತು ರೋಡಾಡೆ ಗಾಡಿ ಬುಕ್ನ ಆ ರೋಡು ಬೋಡು ಅಂಚ ನಾನು పోతుజ్జి అని మున్పర్ తీర్చదు నిత్య ముట్ట వాక్ పోయింది పోందిಲ್ಲೇ ಎರಡು ನಿತ್ಯ ಮುಟ್ಟ ಬತ್ತೆ ರೂಬಿನ್ ಗೊಂದಾತಿದ್ದೆ ಇಪ್ಪ ಸಂಗತಿ ಹೊತ್ತಿದ್ದೆ ಗೊತ್ತಾಣ ಬೇಡ ನಿಪ್ಪು ಅಂಚ ಎಲ್ಲಿಯ ವಾಕಿಂದ ತುಲೆ ಪನಿ ಬೂಡ್ದುಂಡು ಶೋಕು ತೋಜೊಂದುಂಟು ಯಾಯ್ತು ತುಲೆ ಹಾಂಡೆ ವಾಕ್ ಮುಗಿಂಡು ತಿರ್ತಿರ್ದು ಮಿತ್ತರು ತಿರ್ತವರ ಪೋದಾಂಡೆ ನಾನು ಸೀದಾ ಇಲ್ಲದೆ ಉಪ್ಪುಂಡು ನನ್ನ ಕುಂಟ ಅರ್ಧದು ಬೇಲಿಗೆ ಮತ್ತು ಪಿದಾಡಿಯರು ಉಂಟು ಲೇಟ್ ಹಾಕೊಂಡು ಅಂಚಿತ್ತೆ ನಾನು ಸೀದಾ ಇಲ್ಲ ಆಗ್ಯಾನ ನನಗೆ ರೂಪಿಗ್ಲ ಗೊತ್ತಾಣ ಒಬ್ಬೆಡೆ ಸ್ಟಾರ್ಟ್ ಮಾಡ್ತು ಅಂಚಿತ್ತು ಸೀದಾ ಇಲ್ಲ ಕೂಡ ಎಸ್ ತೂಲಿಂದೆ ರೂಬಿಗೆ ಭಾರಿ ಮಂಡೆ ಚಾತನಿತ್ತೆ ಬುಲ್ತೊಂದುಂಟು ರೂಬಿಗೆ ಏನು ಪಣಂದೇನೆ ಹೋಗ್ತಾನೆ ಸೀದಾ ಅಂಚ ఇది కాండేనెల అక్కది బాయంగా ఉంది కుళ్ళుతుండు రుబి పోయా గ్రౌండ్ పోయా పోయా అన్నట నన్న సీదా పోకుండి గ్యాస్ రూబిల్ని తొందరతే నన్నైతే పిర బొబ్బెడ్ని బుర్చిందంటే లెక్కొందతే నాయన అదే ఈరు లత్త లాయపడే ಕಾಂಡೆಲ್ಲ ಹಾಕಿದೆ ಏರ್ ಮತ್ತು ವಾಕಿಂಗ್ ಪೋಪಾರು ಯೋಗ ಮನ್ಪುವಾರು ಧ್ಯಾನ ಮನ್ಪುವಾರು ಬುಕ್ಕ ಜಿಮ್ಮಿಗೆ ಮತ್ತು ಬೋಪಾರು ಬಂದು ಕಮೆಂಟ್ ಮನ್ಪುಲೆ ಎಂಕೆಲ್ಲ ಯೋಗ ಮತ್ತು ಮನ್ಪೋಡು ಮಸ್ತ್ ಆಸೆ ಗೈ ಜಾಂಡ ಆಪುಜ್ಜಿ ಕಾಂಡೆಲ್ಲ ಕೇರಳ ಆಪುಜ್ಜಿ ಬುಕ್ಕ ಅವು ಏರಾಳು ಒಟ್ಟಿಗೆ ಇತ್ತಂದು ಆಪುಂಡು ಹೊತ್ತಿಗೆ ಮನ್ಬೇರೊಂಡು ಆಪುನೆಲ್ಲ ಇಜ್ಜಿ ಯೋಗ ಹೆಂಗಾತು ಗೊತ್ತಿಜ್ಜಿಲ್ಲ ಕೆಲವು ಮಾತ್ರ ಆಸನ ಗೊತ್ತಿಪ್ಪುಣೆ ಈಗ ಅಲ್ಪೋಡು ಎತ್ತನ ನಿಜವಾದಲ್ಲ ಯೋಗ ಮಂತನ ಎಡ್ಡೆಗೆ ಯೋಗ ಮಂತನ ಆರೋಗ್ಯ ಎಡ್ಡೆಡಿಪ್ಪುಂಡು ಬುಕ್ಕ ಮಸ್ತ್ ನಮ್ಮ ದೇಹ ಒಂಜಿ ಚೈತನ್ಯ ಎಡಿಪ್ಪುಣಿಗೆ ಇಡೀ ದಿನ ಎಂದು ಪಂಪೇರಿ ನಾನು ಆದಿಪ್ಪು ಗಂಡ ಎತ್ತೋ ಜನ ನಾನು ದೂತೆ ಅಂಚ ಕಾಯ್ಸಗ್ಲಿ ಕಾಂಡೆ ನಿಂದೆ ಇಲ್ಲದಡೆ ಗೊತ್ತಾ ಪೂರಕ್ಕೇನೊಂದಿಪ್ಪು ಇರು ಇನ್ಸ್ಟಾಗ್ರಾಮ್ ನೋಡು ಇಲ್ಲದಾದ ಕಂಪ್ಲೀಟ್ ಆತದೆ ಇಲ್ಲಂದು ಕಂಪ್ಲೀಟ್ ಆತಂಡು ಅಣ್ಣ ಉಳ್ಳಾಯಿ ಮಾತ ಒಂಚೂರು ಬೇಲೆ ಪುರ ಒಂದು ಇಪ್ಪೋಡು ಡೈಲಿ ಬೇಲದ ಪ್ರಕಾರ ಒಂದು ಇಪ್ಪೇರು ಅಂಚ ತುಲೆ ಗಾಯ್ಸ್ ನಮ್ಮ ತಿರ್ತು ಬೇಸೊಪ್ಪುದ ಒಂಜಿ ಕೆಲ್ಲಿನ ಕೊಯ್ಯೊಂದು ಅರಿಯರ ಪೋತೀರು ಯಾನೊಂಚೂರು ಕೋರಿಕೊಣತ್ತೆ ಗೈಸ್ ಕಬಾಬು ಅಂಚ ಐಕ್ ಪಾಡ್ಯರೆ ಮುಕ್ಕದ ಪಾಡ್ಯರೆ ಬೇಸೊಪ್ಪಿಜ್ಜೆ ಅಂಚೆ ಇಂಕ್ಲ ಅಲ್ಪದ ಬೇಸೊಪ್ಪು ಉಂಡು ತುಲೆ ಹೂ ಅಲ್ಪ ತೋಜೊಂದುಂಡು ಆಂಡ ಇಟ್ಟು ಚೂರಿಪ್ಪುಣೆ ಎಲ್ಲಿಯವು ಅಂಚ ಅಮ್ಮ ಕೊಂದರಿಯರ ಹೊತ್ತೀರು ತಿರ್ತು ಇಂಕ್ಲ ಪುಚ್ಚೊಂಜಿ ಪುಳೋ ಒಂದು ತುಲೆ ಇಂಕ್ಲೆಗ್ ಪೂರ ಪೋದು ಊರಿನ ಒಂಜಿ ಲಾಸ್ಟ್ದ ಪುಚ್ಚೆವು ಅವು ಏತು ದಿನ ಇಪ್ಪುಣು ಗೊತ್ತುಜ್ಜಿ ಗಾಯ್ಸ್ ರೂಬಿನ್ ತೂಲೆ ಇಂದೆ ಯಾನ ಬೋನು ಕೊಣತ್ತದೆ ನಿಂದೆ 100 ರೂಪಾಯಿ ಕೊಡ್ತೆ ಯಾನಿ ಬೋನ್ದ ಪ್ಯಾಕೆಟಿಗೆ ಅಯ್ನ ಕ್ಯಾಲ್ಶಿಯಂ ಪೂರ ಹೆಚ್ಚಾವಡು ಪಂಡತೆ ಅನ್ಕೊಂಡಾಗ್ತದೇನೆ అయిన ಅವಸ್ಥೆ ತುಳಿಂದೆ ಪೂರ ಕರ್ತು ಆರ್ತಂಡು ತಿಂತನು ಮಾತ್ರ ಪೂರ ಬೋಣು ತಿಂತನು ಬಂಡ ದಿನ ಕೊಂಚಂಜಿ ಪಾಡೊಂದು ಇತ್ತೆ ಅನ್ನಜ ಪೂರ ಖಾಲಿ ಅದು ಪೂರ ತಿಂದದು ಕುಳೋಂದು ನೆವಿತ್ತೆ ರುಬಿ ತಿಂದಾನ ಗಾಯ್ಸಂಕ್ಲ ನಾಯಿ ಚೂರು ಸಪುರ ಆತು ತುಲೆ అయిನ ಇಲ್ಲು ಮತ್ತು ಚೂರು ಮುಳೆ ತೋಜೊಂದುಂಡು ಪಂಡ ಐಕ್
ಚೂರು ದಿನ ತಿಂಜಿ ಹುಷಾರಿಜ್ಜೆ ಅಂಚೆತ್ತೆ ಸರಿ ಆಯ್ರೆ ಸ್ವಲ್ಪ ಚೂರು ದಿನ ಬೋಡು ಅಂಚ ಸುಮಾರು ಮರ್ದ ಮಾತ ಕೊಂದತ್ತದೆ ಅನ್ನ ಮಾತ್ರ ಮತ್ತೆ ಉಂಡೈಕ್ ಕ್ಯಾಲ್ಶಿಯಮ್ದ ನ್ಯೂಟ್ರಿಷನ್ದ ಪೂರ ಮಾತ್ರ ಉಂಡು ಪೂರ ಕಾಡೊಂದುಲ್ಲ ಡೈಲಿ ಗಾಯಸಿಂದೆ ತುಲೆ ಬೇಸೊಪ್ಪು ತಪ್ಪಲ್ಲಿ ತುಲೆ ಏತ ಬೇಸೊಪ್ಪು ಕೊಂದತ್ತದೇರು ತುಲೆ ಐಟ್ ದೈಟಿತ್ತನ ಪೂರ ಎಲ್ಲ ತುಂಬೊಂದತ್ತದೇರು ತೋಜೋಡು ಅಕ್ಲಿ ಇಜ್ಜಾನ ಅಲ್ಪ ಹಾ ತುಕೆ ಹೌದಾಯ್ತಾ ತುಲೆ ಗಾಯಸಿಂದೆ ಅಲ್ತು ವಾಟೆ ಪುಳ್ಳೆಲ್ಲ ಅದೇ ತೊಂದತ್ತದೇರು ಇನ್ನು ಪರಂದಾಗೊತ್ತುಜಿ ಗಾಯ ದಿಪ್ಪೋಡು ಹಾ ಏತ್ಲ ಬೂರ್ದನಿಗೆ ತಿಂದದು ಏತ್ಲ ವಾರ್ದನಿಗೆ ಮತ್ತೆ ಒಂಜಿ ಕೊಂದತ್ತೇರು ನಿಂತೆ ಹೊಟ್ಟೆ ಅಂತ ತೂಡ ತಿಂಚೋಂಡು ನಂದು ನಮ್ಮ ಕಟ್ಟ ಅಂತ ಒಂದುಲ್ಲೇರು ಇದು ತೂಕ ಪರ್ದ ಕಾಯ ನಂಟದು ರೂಬಿಲ ಕಾತೊಂದುಂಡು ಹಾ ಅಂದು ಕಾಯಿ ಕಾಯಿನ ಅಂತ ತೊಪ್ಪಿರೋಡು ಮಂಜಾಲ ಇತ್ತನ ಮಾತ್ರ ಪರಂದು ಐನು ಅಂತ ದಿನ ದೀತನಾತು ಅಂದು ಗಾಯಸಿಂದ ಪರಂದೇರ ಮಿನಿ ದೀತನಾತಂದು ಎಂಗ್ಲ ಅರ್ಜೆಂಟ್ ಹೊಟ್ಟೆ ಹೊಟ್ಟೆ ಅಂತದ್ದು ಒಂದು ಎಂಗ್ಲೆಗ್ ಬಾರಿ ಬೇಜಾರಂಡು ದಾಣದಾಯ್ತು ಅನ್ಕೊಂಡು ಅಂದೇ ಗಾಯ್ಸ್ ಎಂಕ್ಲಡ್ದು ಒಂಜಿ ತಾರ ಇಲ್ಲ ಊರುಂಡು ಎಲ್ಲ ಪೆಜಂದತ್ತೀರ ಈರಾಡುಂಡ ಈರುಂಡು ಚಿಂಟು ಎಂಕ್ಲ ಬಾರಿ ಬೇಜಾರ ಇವ ಪುಚ್ಚೆಲ್ಲ ಇಜ್ಜಿಗೆ ಅಂತ ಪಾಪೋರಿ ಅನಾಥವಾದ ಬೂಡ್ದು ಎಂಕ್ಲ ಚಿಂಟು ಇದು ಚಿಂಟು ಅವರ ಪರಿಸ್ಥಿತಿ ಹೇಗಿದೆ ಅಂತ ಸ್ವಲ್ಪ ಹೇಳಿ ಚಿಂಟು ಅವರೇ ನಿಮ್ಮ ದೈನಂದಿನ ಪರಿಸ್ಥಿತಿ ಹೇಗೆ ಉಂಟು ಈಗ ಬಾರಿ ಬೇಜಾರದಲ್ಲಿದ್ದೀರಿ ಎಂಕ್ಲ ಪಿಲ್ಲೆ ಮುಳ್ಳು ನಾಪತ್ತೆ ಆತಂತ ತುಲ್ಲೆ ಎಂಕ್ಲ ಕೋರಿ ತಪ್ಪುದಾರು ಪಿಲ್ಲೆ ನಂಡದು ಆ ಪಿಲ್ಲೆ ನಾಪತ್ತೆ ಆತಂತ ಪುಳಿ ತೋಜೊಂದಿಜ್ಜೆ ಎಂಕ್ಲ ಪಿಲ್ಲೆ ಓಳುಂಡು ಪಂಡಿತು ತೋಜೋದಿಕ್ಲೆ ತುಲೆ ಸರ್ಪ್ರೈಸ್ ಒಂದಾರು ಗಾಯ್ಸ್ ತೂಲೆ ಎಂದೆಂಕ್ಲ ಪೋರಿನ್ ಮುಳು ಕೂಡಿಡ್ಬಾರ್ದು ಎಂಕ್ಲೆ ಕೋಡೆಂಕ್ಲು ಕೂಡಿಡ್ಬಾರ್ದನೆಂದೇನು ಅಂಚ ಇನ್ನಿಲ್ಲ ಕೂಡುಡಿ ನಾನು ಎಲ್ಲೇ ಮಾಡ್ದೇಂದೇನು ಅಡೆಗೊಣದು ಆಡ್ನೆ ಎನ್ನ ಅಮ್ಮ ಪನೊಂದುಲ್ಲೇರು ನಾಗರ ಪಂಚಮಿಗೆ ಮಂಜಲ್ ತೆರ ತಡ್ಡಿ ಇಜ್ಜಿ ನಂಡಿದು ದಯಪಂಡ ಮಂಜಲ್ ತೆರ ಇಜ್ಜಿಗೆ ಅಂಗಡಿರ್ದೆ ಕೊಂದರಡ 5 ರೂಪಾಯಿ 10 ರೂಪಾಯಿ ಕೊಡ್ದು ಭಾರಿ ರೇಟ್ ಆತಂಡೆ ಎಂಕ್ಲ ಇಲ್ಲಾಡಿ ಇತ್ತು ಏತ್ಲ ಈ ಸರ್ತಿ ತುಲ್ಲೆ ಮಂಜಲ್ ತೀರೇನು ಇಜ್ಜಿಂದೆ ಮುಳು ಉಂಡು ಇರೆ ಅಂಡ ಉಂಡು ಹೊಟ್ಟೆ ಆತನಿಗೆ ಪೂರ ಪೂರ ಹೊಟ್ಟೆ ಆತಂಡು ಪೂರ ಪುರಿ ತಿಂತೀನಿ ಇರೇನು ಒಂಜಿಲ ಎಡ್ಡೆ ಇಜ್ಜಿ ನಾನು ಅಂಗಡಿ ಹಿಡ್ದೆ ಕೊಂದರಡ ತೀರೆ ಈ ಮುಳಿ ಎಲ್ಲೆಲ್ಲೇ ಉಂಡು ಅವಳ ರೊಟ್ಟೇನೆ ಒಂದು ಒಂಜಿ ಎಡ್ಡೆ ಉಂಡು ಚೂರು ಪೂರ ಹೊಟ್ಟೆ ಆತಂದುಲೆ ಗೈಸ್ ಆಯ್ತು ಅನ್ಕೊಂಡು ಈ ಸರ್ತಿ ಇಂಗ್ಲಿಗೆ ಅಂಗಡಿ ಹಿಡ್ದೆ ಕೊಂದರಡ ಆಗ್ತದೆ ಎರಡನೇ ಸರ್ತಿಲ್ಲ ನಾನು ಅಂಗಡಿ ಹಿಡ್ದೆ ಕೊಂದಾಗ್ತದೆ ಈ ಸರ್ತಿಲ್ಲ ಅಂಗಡಿ ಹಿಡ್ದೆ ಕೊಂದರಡ ಆಗ್ತದೆ ಅವು ಮೂಲೆ ಉಂಚುಗುಂಡು ಅವಳ ಎಡ್ಡೆ ಇಜ್ಜಿದು ಜೋಡು ಹಾಂ ಅವಳ ಎಡ್ಡೆ ಅವ ಆಗ ಮಂಜಲಿಗೆ ಅವಳ ಅಜ್ಜಿ ನಾನು ಅಂಗಡಿ ಹಿಡ್ದೆ ಲಾಸ್ಟಿಗೆ ಅವೇ ಗತಿಗೆ ರೂಬಿ ಒಂಜಿ ಪೂರ ಕಜವು ಪಾರ್ದು ಉಳ್ಳುದು ರೂಬಿ ಬೊಟ್ಟು ಪೂರ ಪಾರ್ದೆ ಮುರಣಿ ಮೀಪ ಶೋಕುಡಿ ಇಲ್ಲಿ ಗಾಯ್ಸ್ ಎಲ್ಲೆಂಕ್ಲೆಗ್ ತಜಂಕದ ಪಲ್ಯ ತಜಂಕ್ ಕೊಣದತ್ತದೇನೆ ಎಂಕ್ಲೆಗಾರ ತಿರ್ತದಾರು ಒಂಜ ಅಕ್ಕ ಕೊರನೆ ಎಂಕ್ಲೆಗ್ ತಜಂಕ್ ಅಂಚೆ ಎಲ್ಲ ಏನು ಪಲ್ಯ ಅನ್ಪುಣೆ ಎಂಕ್ ತಜಂಕದ ಪಲ್ಯ ಮಸ್ತ್ ಇಷ್ಟ ಅಂಚ ಕಡೆದಾರ್ದು ಅನ್ಪುಣೆ ಸುಮಾರು ಉಂಟು ಇತ್ತೆ ಮಂತದನ ಕೊಂಚ ಚೂರು ಹಾಕು ನಾನು